ಬಿಲ್ಡಪ್ ಯಾವು ಮದ್ಮೆಗ್ ಲೆಪ್ಪು ಲೆಪ್ಪ ಲೆಪ್ಪೆ ಮಾತ್ರೆಗಳ ನಮಸ್ಕಾರ ಎಲ್ಲಂಜಿ ಅನ್ನ ಮದಿಮೆ ನಿಖಿಲ್ ಮಾತ ಬರುಡು ಬರ್ಕಪ್ಪ ಬರ್ಕ ಪಲ್ಲೆಕ ಪೊನ್ನೇರಿಯಾ ಪೊಣ್ಣು ಓ ದೂರ ಎಂಕಲ್ಲ ಬರ್ಪ ದೂರ ಅತ್ ನಿನ್ನೆ ಇಮ್ಯಾಜಿನೇಷನ್ ಎಂಕಲ್ಲ ಬರ್ಪ ಅಂದ್ ಒಂಜಿ ನಿಮಿಷ ಎಂಚ ಪೊಣ್ಣೆಂಚ ಅನ್ನ ಎಂಚಿನ ಮಾರಯ ಪೊಣ್ಣನ ಮೋನೆ ಒಂಜಿ ಚೂರ್ಲ ತೋಜುಜಿ ಇದು ಖಾಲಿ ಟ್ರೈಲರ್ ಮಾತ್ರ ಪಿಕ್ಚರ್ ತೋಡ್ನಾಂಡ ಏಪ್ರಿಲ್ 22 ತಾನಿ ಎನ್ನ ಮದಿಮೆ ಉಪ್ಪಳ ಐಲ ದುರ್ಗಾ ಪರಮೇಶ್ವರಿ ಸಭಾಭವನೋಡು ನಿಖಿಲ್ ಮಾತೆರ್ಲ ಬರೋಡು ಬರ್ಪರತ್ತ